ಜಾರಿ ಕಡೆಯಲ್ಲೆಲ್ಲ ಪಾಡ್ಯೆ ಅಡ್ಲಂತೆ ಸಣ್ಣ ಬರ್ತದೆ ಕರೆಂಟ್ ಬರ್ತಿನಾತೆ ಬತ್ತಿ. ಮ್ಯಾಜಿಕ್. ಹಾಯ್, ಗುಡ್ ಈವ್ನಿಂಗ್ ಮಾತ್ರೆಗ್ಲಾ. ಎಲ್ಲ ಮಾಮಿಲ್ಲ ಬಾರದಿರ ಕುಪ್ಪರೆ ಬತ್ತೀನಿ. ಗಟ್ಟಿ ಮಲ್ಪರ ಉಂಡು ಆರ್ ಮಲ್ಲ ಮಲ್ಲ ಇರೇನೆ ಕುತ್ತು ಕುತ್ತು ಪಾಡೊಂದುಲ್ಲೆರ್. ಬೇರೆ ಮಲ್ಲ ಕಟ್ ಮಲ್ಪುಗ ಕಿಂಜಿಂಜ ಮಲ್ಪುಗ ಬಂದು ಮಲ್ಲ ಮಲ್ಲ ಇರೇನೆ ಕಟ್ ಮಲ್ಪುನಾರ್. ಎಂಕುಲಿನಿ ಗಟ್ಟಿಗ್ ಅರಿನನೆ ತೀತ ಅಂಡ ಇದ ಮುಟ ಕರೆಂಟ್ ಇಜ್ಜಿ. ತೂವೊಡು ನನ ಏನಂದ್. ಕಲ್ಲುಗ್ ಪಾಡ್ದ್ ಕಡೋಲಿ, ಕಲ್ಲು ಮಲ್ಲ ಉಂಡು, ಕಡೆರೆ ಬಂಗ ಆಪುಂಡು. ಇರೆ ಒಟ್ಟು ಮಲ್ತಿಪೆ ಅನ್ನರ. ಮಿತಿಯೋ ಎಂಕಲ್ ಇರೆ ನೆಟ್ ಒಂಜಿ ಕೈಲ್ ಪಾಡ್ದುಂಡು. ಅಡೆಗ್ ಪೋಪಿನಿ ಪೂಂಬೆ ಕೊಯ್ಯೆರೆ. ಪೂಂಬೆದ ರಸ ಮಸ್ತ್ ಎಡ್ಡೆ ಆಪುಂಡು ತಿನ್ರೆಗ್. ಪಜಿರ್ ಉಂಡು ಮಾತ್ರ. ಓ, ಐತ ರಸ ಪೂರ ಕಂಚಿ ತಿಂತೇನೆ. ಜಾರಿ ಕಡೆಯಲ್ಲೆಲ್ಲ ಪಾಡ್ಯೆ ಅಡ್ಲಂತೆ ಸಣ್ಣ ಬರ್ತದೆ ಕರೆಂಟ್ ಬರ್ತಿನಾತೆ. ಬತ್ತಿ ಕೂಡ್ಲೇನೆ ಪಟ ಪಟ ಅರಿ ಕಡೆರೆ ಪಾಡ್ನಿ. ಇಂಚಿಡ್ ಮೀನ್ಲ ಕೊದ್ಯರೆ ದೀಯೆ. ಕರೆಂಟ್ ಬತ್ತಿ ಕೂಡ್ಲೆ ರಡ್ಡೆ ಗ್ರೈಂಡರ್ಡ್ಲ ಪಾಡ್ದು ಮಿಕ್ಸರ್ಡ್ಲ ಪಾಡ್ದು ರಪ್ಪ ಕಡೆಯಿನಿ. ಬೇಗ ಒಂಜಿ ಕೈಪ್ ಆವಡ್ ಬಂದೆ. ಗಂಟೆ 7 ಗಂಟೆಡ್ ಬೊಕ್ಕ ಕರೆಂಟ್ ಬತ್ತೀನಿ. ಅಲ್ಲೇ ಬಾರೆದಿರ್ದ ಗಟ್ಟಿ ಬೊಕ ಮೀನ್ದ ರಸ ರೆಡಿ ಆತುಂಡು. ಒಂದು ರಡ್ಡ್ ಇತ್ತುಂಡನೆ ಐತ ಟೇಸ್ಟೇ ಬೇತೆ, ಮಸ್ತ್ ಎಡ್ಡೆ ಆಪುಂಡು ತಿನ್ರೆಗ್. ಅಂಚ ಉಂದು ಮಲ್ದಿನಿ. ಯಾನಿತ್ತೆ ದಾಸವಾಳ ಕೊಯ್ಯರೆ ಬತ್ತೀನಿ. ಕೋಡೆ ನಿಕಲೆಗ್ ದುಂಬುದ ವಿಡಿಯೋ ಬಂದಿತ್ತೆ ದಾಸವಾಳದ ಜ್ಯೂಸ್ ಮಲ್ಪೆ ಬಂದೆ. ಇತ್ತೆ ದಾಸವಾಳ ಕೊಯ್ಪ ಬಂದು ಸುಮಾರು ಉಂಡು, ಮಸ್ತಾದಿತ್ತುಂಡು. ಇನಿ ಕಾಂಡೆ ಮಾಮಿ ದೇವೆರೆಗ್ ದೀತೆರ್. ಕೊಯ್ಯರೆಗ್ಲ ಆಪುಜಿ. ಇನಿ ಯಾನಿತ್ತೆ ಮೂಜಿ ದಾಸವಾಳ ಕೊಯ್ಯೆ. ಮೂಜಿ ಉಂಡು ನೆಟ್ಟ್. ಜ್ಯೂಸ್ ಮಲ್ಪುನ ಎಂಚ ತೋಜಾವೆ. ಇತ್ತೆ ಯಾನ್ ಮೂಜಿ ದಾಸವಾಳದ ಪೂಗೆ ತೊಂದತೆ. ಐತ ಪೂರ ಇತ್ತಲ್ಲ ಪೆಟಲ್ಸ್ ಇಪ್ಪೆ. ಎಸಳ್ ಗೆತ್ತುದು ಉಂದೆನ್ ಒಂಚೂರು ದೆಕ್ಕೊಡಾಪುಂಡು. ದಾಯೆ ಪಂಡ ಧೂಳೇನಲ ಇತ್ತುಂಡ ಚೂರು ನೀರುಡು ದೆಕ್ಕೊಂಡೆ ಫಸ್ಟ್ ಪೂರ ಗೆತ್ತಾಯಿ ಬೊಕ್ಕ. ಎಸಳ್ ಮಾತ್ರ ಯೂಸ್ ಮಲ್ಪೆರೆ, ಬೇತೆ ದಾಲ ಯೂಸ್ ಮಲ್ಪೆರೆ ಇಜ್ಜಿ. ಉಂದೆನ್ ನೀರು ಪಾಡ್ದು ದೆಕ್ಕೊನುವೆ ಯಾನ್. ಇತ್ತೆ ಒಂಜಿ ತೋಪ್ ದೀತೆ, ತೋಪುಡು ನೀರು ಪಾಡ್ದೆ, ಒಂಜಿ ರಡ್ಡ್ ಗ್ಲಾಸ್ ಮುಟ್ಟ ಪಾಡ್ದೆನ. ಉಂದು ನಿಕುಲ ಅಂದಾಜಿ ಪ್ರಕಾರ ಉಡ್ಲ ದೀವೊಲಿ, ಆತೆ ಈತೆ ಪಂದ್ ಇಜ್ಜಿ. ಇತ್ತೆ ಗ್ಯಾಸ್ ಆನ್ ಮಲ್ಪುವೆ. ವಿಮಾನ ಬರೊಂದುಂಡು, ಬಾರಿ ಜೋರು ಸೌಂಡ್ ಆವೊಂದುಂಡು. ನೀರು ಮಾತ್ರ ಸರಿ ಬಾಯ್ಲ್ ಆವೊಡು. ಒಂತೆ ಪೊರ್ತು ಒಂತೆ ಹದ ಬೆಚ್ಚ ಆವೊಡು ಫಸ್ಟ್. ಇತ್ತೆ ಒಂದು ನೀರು ದೀತಿನ ಹದ ಬೆಚ್ಚ ಬೈದುಂಡು. ಹದ ಬೆಚ್ಚ ಬನ್ನಗ ಒಂದು ಎಸಳು ದಾಸವಾಳದ ಎಸಳು ಪೂರ ನೆಕ್ ಪಾಡೊಡು. ಪಾಡಿನದಗನೇ ನೀರುಡು ಬೆಚ್ಚ ನೀರು ಇಪ್ಪುಂಡತೆ, ಅದಾಗನೆ ಒಂದು ಬಾಡೊಂದು ಬರ್ಪುಂಡು. ಇತ್ತೆ ತೂಲೆ ನೆತ್ತ ಕಲರ್ ಏತ್ ಬೇಗ ಚೇಂಜ್ ಆಪುಂಡು. ಉಂದು ಪೂರ ಕಲರ್ ನೀರ್ಡ್ ಬರ್ಪುಂಡು. ತೋಜುಂಡತೆ ಕಲರ್ ಪೂರ ಚೇಂಜ್ ಆಯಿನ. ಇತ್ತೆ ಒಂದು ದಾಸವಾಳ ಪಂದೆ ಗೊತ್ತಾಪುಜಿ. ನೀರುಡ್ ಕಲರ್ ಬತ್ತುಂಡು. ಸ್ಪೂನುಡು ಗೊತ್ತಾಪುಜಿ ಅಣ್ಣ ನೀರು ತೂವನಗ ಅಂದಾಜು ಆಪುಂಡು ನಿಗಲೆಗ್. ಉಂದುದಲ ಕೆಲಸಕ್ಕೆ ಬರ್ಪುಜಿ ನನಗೆ ಗೆಪ್ಪೊಡಾಪುಂಡು. ಇತ್ತೆಲ್ಲ ಕುದ್ಯೊಂದುಂಡು ಸರಿಟ್. ಉಂದು ಆ್ಯಕ್ಚುಲಿ ಗರ್ಮಿದ ಸೀಸನ್ ಪಂಡ ಸೆಕೆತ ಟೈಮ್ಗು ಮಸ್ತ್ ಎಡ್ಡೆ ಜ್ಯೂಸ್ ಉಂದು. ಇತ್ತೆ ಚಳಿ ಆಂಡಲ ನಮ್ಮ ಪರೋಲಿ ಏಪಲ ವರ್ಷ ಇಡೀಲ ಪರೋಲಿ ಅಂಚದಾಲ ಇಜ್ಜಿ. ಅಂಡ ಸೆಕೆ ಕೊಂತೆ ಮಸ್ತ್ ಎಡ್ಡೆ ಆಪುಂಡು ತಂಡ ತಂಡ ಪರ್ರೆಗ್. ಉಂದೆತ ತೂಲೆ ಉಂದು ಪೂರ ಕಲರ್ ಚೇಂಜ್ ಆಂಡ್ ಸರಿ ಕೊದ್ಯೊಂದುಂಡು. ಮಿತ್ತ ಕಲರ್ಲ ಇತ್ತೆ ಚೇಂಜ್ ಆಂಡ್. ಎಕ್ಕಡೆ ನಿಗಲೆ ರೆಡ್ ರೆಡ್ ತೋಜೊತ್ತಿನತೆ ಇತ್ತೆ ಬೇತೆನೆ ಉಂದು ಕಲರ್ಲ. ಮಿತ್ತದ ಉಂದು ಗೆಪ್ಪುವೆ ದಾಸವಾಳದ ನನ ಕೆಲಸ ಇಜ್ಜಿ ನೆಟ್. ಉಂದು ಕಸ ಗೆಪ್ಪುವೆ ಪೂರ. ಇತ್ತೆ ತುಲಿ ಇತ್ತೆ ಕಲರ್ ತುಲಿ ನಿಗಲೆ ತೋಜುಂಡ ಅಂತಾರೆ ಲಾಯ್ಕ್. ಇತ್ತೆ ಸಿರಪ್ ಮಲ್ಪುವರಂದಾಂಡ ನೆತ್ತ ಸಿರಪ್ ಮಲ್ತ್ ಸ್ಟೋರ್ ಮಲ್ತ್ ದೀವರಂಡ ಇತ್ತೆ ನಿಕುಲು ಸಕ್ಕರೆ ಪಾಡೋಡು. ಸಕ್ಕರೆ ಪಾಡ್ದು ಉಂದು ಎತ್ತ ಅರ್ಧ ಅವನ ಮುಟ್ಟ ಸರಿ ಕೊದ್ಯೋಡು ಸಿರಪ್ ಮಲ್ತ್ ದೀಪಿನಾಂಡ. ಇತ್ತೆ ನಮ್ಮ ಉಂದೆತ ಪೂರ ಜ್ಯೂಸುಗು ಸಿರಪ್ ಎಂಚ ಇಪ್ಪುಂಡು ಅಂಚ ಮಲ್ಪುನಾಂಡ ಅವು ಸಕ್ಕರೆ ಸರಿ ಪಾಕ ಅವನ್ ಬರೋಡತೆ ಅಂಚದು ನೆತ್ತ ಅರ್ಧ ಅನ ಮುಟ್ಟ ನಮ ಬುಡೋಡು. ಯಾನ್ ಆ್ಯಕ್ಚುಲಿ ಒಂದು ಸ್ಟೋರ್ ಮಲ್ತ್ ಇಪ್ಪುಜಿ ಇನಿಕೆ ಮಲ್ಪರೆಗ್ ಅಂಚದೆನ್ ಒಂತೆನೆ ಕೊದ್ಯಾವೆ. ಇತ್ತೆ ಯಾನ್ ಉಂದು ನೀರಿಗೆ ಏತ್ ತೀಪೆಗ್ ಸಕ್ಕರೆ ಬೋಡು ಆತೆ ಪಾಡ್ವೆ ಸಿರಪ್ ಮಲ್ತೊಂದಿಜ್ಜಿ ಯಾನ್. ಒಂಜಿ ರಡ್ಡ್ ಶರ್ಬತ್ ಪನಿಬೊಕ ಒಂಚೂರು ತೀಪೆ ಬೋಡು ಅಂಚಾದ್ ಚೂರು ಜಾಸ್ತಿ ಪಾಡೊಂದಿಲ್ಲ ಯಾನ್. ಒಂಜಿ ಮೂಜರೆ ಚಮಚದಾತ್ ಪಾಡ್ವೆ. ಸರಿ ಕೊದ್ಯಾಡ್ ಸಕ್ಕರೆ ಕಲಡೊಡುಗೆ ಕೊರ್ದು ಕೊದ್ಯಾಡ್. ಸೊ ಇತ್ತೆ ಸಕ್ಕರೆ ಎಲ್ಲ ಪೂರ ನೀರಾಂಡ್ ಜ್ಯೂಸ್ ಚಪ್ಪೆ ಆವೊಡು. ಗ್ಯಾಸ್ ಆಫ್ ಮಲ್ತದ್ದು ಚಪ್ಪೆರ ಬಿಡುತ್ತೆ. ಇತ್ತೆ ಕಲರ್ ತುಲೆ ಗ್ಯಾಸ್ ಆಫ್ ಮಲ್ತಿ ಬೊಕ ಕಲರ್ ತುಲೆ ಅಂತ ಚಮಚಡ್ ಗೆಪ್ಪನ ಗೊತ್ತಾಪುಜಿ ನಿಗಲ ಕೈತಲ್ಲು ತೋಜೊಂದುಂಡತೆ ಇತ್ತೆ ಎಂಚ ಕಲರ್ ಬೈದುಂಡು ಪಂದ್ ಚಪ್ಪೆ ಆವೊಡು. ಐಟ್ ಬೊಕ್ಕ ನಿಕಲೆಗ್ ಏನ ಮಲ್ಪೊಡು ಪಂದ್ ಪನ್ಪೆ. ಗ್ಲಾಸ್ ದೀತೆ ಈಗ ಗ್ಲಾಸ್ ಮೈತ್ ಜ್ಯೂಸ್ದ ಕಲರ್ ನಿಗಲಿತೆ ಬೇತೆ ತೋಜೊಂದುಂಡತೆ ಇತ್ತೆ ತೋಜಾಡ ನಿಗಲ ಇಂಚ ಕಲರ್ ಉಂಡು. ಗ್ಲಾಸ್ ಫುಲ್ ಮೈತ್ ಫುಲ್ ಮೈದಿಜಿ. ಕಲರ್ ರೆಡ್ ಇಜ್ಜಿ ರೆಡ್ ಕಲರ್ ತೋಜೊಂದಿಜ್ಜಿ ನಿಕ್ಲೆಗ್ ಮ್ಯಾಜಿಕ್ ಲಿಂಬು ಗೆತೊಂದೆ. ಸೊ ಮ್ಯಾಜಿಕ್ ಇತ್ತೆ ನಿಕ್ಲೆ ತೋಜೊಂದುಂಡು ಕಲರ್ ಚೇಂಜ್ ಆಯಿನ ರೆಡ್ ತೋಜೊಂದುಂಡತೆ ಕಡೆಂಚೆ ತೋಜೊಂದಿತ್ತುಂಡು ಮೆರೂನ್ ಕಲರ್ ಟೈಪ್ ಇತ್ತುಂಡು. ಇತ್ತೆ ಮ್ಯಾಜಿಕ್ ಮಲ್ತುದು ರೆಡ್ ಕಲರ್ ಆಂಡ್. ಒಂದು ಜ್ಯೂಸ್ ವರ ಪರ್ಲೆ ನಿಕಲ್ ಇಲ್ಲದಗಲಿಕ್ಲ ಪರ್ಪಾಲೆ ಇಕುಲ್ಲ ಪರ್ಲೆ ಟ್ರೈ ಮಲ್ತ್ ತೂಲೆ ಮಸ್ತ್ ಹೆಲ್ದಿ ಆಯಿನಂಚಿತ್ತಿನ ಜ್ಯೂಸ್ ದಾಸವಾಳದ ಅಂಚ ಎಂಕ್ ಮಸ್ತ್ ಸರ್ತಿ ಮಲ್ತುದು ಟ್ರೈ ಮಲ್ತುದು ಎಂಕ್ ಮಸ್ತ್ ಇಷ್ಟ ಆತ್ಂಡ್. ಅಂಚ ನಿಕಲೆಗ್ಲ ಪನೊಂದುಲ್ಲೆ ಟ್ರೈ ಮಲ್ತ್ ತೂಲೆ ಪಂದ್. ಜ್ಯೂಸ್ ರೆಡಿ ಆತುಂಡು ದಾಸವಾಳದ ಮಸ್ತ್ ಹೆಲ್ದಿ ಆಯಿನಂಚಿತ್ತಿನ ಜ್ಯೂಸ್ ನಿಕುಲ್ಲ ಟ್ರೈ ಮಲ್ಪೆ ಬೊಕ್ಕ ಎಂಚ ಆತುಂಡು ಪಂದ್ ಎಂಕ್ ಕಮೆಂಟ್ ಮಲ್ಪುಲೆ. ಮಸ್ತ್ ಎಡ್ಡೆ ಆತುಂಡು ಮಸ್ತ್ ಲಾಯ್ಕ್ ತೋಜುಂಡು ಎಂಕ್ ತೂವರೆಗ್ಲ ಅಂಚನೆ ಪರ್ರೆಗ್ಲ ಮಸ್ತ್ ಎಡ್ಡೆ ಉಂಡು. ನಿಕುಲು ಸಿರಪ್ ಮಲ್ತ್ ದೀವರೆ ಇತ್ತುಂಡ ಮೇಕ್ ರಡ್ಡ್ ಗ್ಲಾಸ್ ನೀರಿಗೆ ಒಂಜಿ ಕಪ್ಪುದ ಸಕ್ಕರೆ ಪಾಡ್ಲೆ ಬೊಕ್ಕ ಮಸ್ತ್ ತಿಕ್ಕಾದ್ ಬರ್ಪುಂಡು. ಆಯ್ಡ್ ಬೊಕ ಸಿರಪ್ ಮಲ್ತ್ ಸ್ಟೋರ್ ಮಲ್ತ್‌ದ್ ಫ್ರಿಡ್ಜ್ ದೀವೊಲಿ. ಏಪ ಬೋಡು ಅದಗ ಶರ್ಬತ್ ಮಲ್ತ್ ಪರೊಲಿ. ಇನಿಲ ಅಂಚನೆ ಕಾಂಡೆ ವ್ಲಾಗ್ ಶುರು ಮಲ್ತಿತ್ತಿಜಿ ಯಾನ್. ದಾಯೆಗ್ ಪಂಡ ಮಾಮಿಗ್ ಕಣ್ಣುದಡೆಗ್ ಲೆತೊಂದು ಪೋರೆ ಇತ್ತ್ಂಡ್, ಅಡೆಗ್ ಪೋದು ಬತ್ತ. ಅಂಚ ಆವನಗ ಮಧ್ಯಾಹ್ನನೆ ಆಂಡ್. ಬೊಕ ಮಧ್ಯಾಹ್ನನೆ ಯಾನ್ ಅವು ಜ್ಯೂಸ್ದ ರೆಸಿಪಿ ಮಲ್ತೆ. ಅಂಚ ಉಂದು ವಿಡಿಯೋ ನಿಕಲೆಗ್ ಇಷ್ಟ ಆಂಡ ಒಂಜಿ ಲೈಕ್ ಮಲ್ಪುಲೆ, ಕಮೆಂಟ್ ಮಲ್ಪುಲೆ, ಶೇರ್ ಮಲ್ಪುಲೆ. ಈರ್ ಸಬ್ಸ್ಕ್ರೈಬ್ ಮಲ್ಪಂದೆ ತೂವೊಂದುಲ್ಲೆರ ಅಗುಲು ಸಬ್ಸ್ಕ್ರೈಬ್ ಮಲ್ಪುಲೆ. Okay bye.